Hi Lovebirdz Family, guys, good evening ಮಾತರೆಗಳ ಇಂತ vlog ದಾದ ಪಂಡ ಇನಿ ರಾಜರು ಉಳ್ಳೇರು ಸಂಡೇ ಆಕ್ಚುಲಿ ಇನಿ ಸಂಡೇ ಮಾತ್ರ ತಿಕ್ಕೊಂಡು ರಾಜರು ಅಂಚ ದೋಜಿ ಕುಕಿಂಗ್ ಚಾಲೆಂಜ್ ದೀಕ ಬಂದು ಕುಕಿಂಗ್ ಚಾಲೆಂಜ್ ಜರಗ್ ಬಡ ಒಂದುಂಡು ಐಕ ಪಕ್ಕಡ ಯಾನೊಂದು ದಾಲ ಮಲ್ಪೊಡತ ಐಕ ರಾಜೋರಾತಿ ಈ ಜಾನ್ಲ ಮಲ್ಪತೆ ಈರ್ಲ ಮಲ್ಪ ನ್ಯಾನ್ಲ ಮಲ್ಪ ಅಂಚ ಅದ ಜರ್ಜಿನಿತ ಅಮ್ಮ ಅಂಚ ಅತೆ ಸೊ ಇನಿತ ಕುಕಿಂಗ್ ಚಾಲೆಂಜ್ ದಾದ ಅಲ್ತ ಬಕ್ಕ ಐತ ಬಗ್ಗೆ ಪೂರ ಪನ್ಪೆ ಐಡ್ ತುಂಬನಿಕಲು ನಮ್ಮ ಚಾನೆಲ್ ಅನ್ನು ಸುರುತು ಅಂತರಡ ನಲ್ಲ ಸಬ್ಸ್ಕ್ರೈಬ್ ಆದಿತ್ತು ಜಡನ್ ಸಬ್ಸ್ಕ್ರೈಬ್ ಅಲ್ಲಿ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮಾಡ್ಲೆ ಅಂಚೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಬೋರ್ಡ್ ಅಂಚನೆ ಅಲ್ಪ ಒಂದಿತ್ತಿನ ಗಂಟೆ ಬಟ್ಲೆ ಅಂದವೆ ಕರೆಕ್ಟ್ ತುಲೆಗೆ ಮೇರ್ನ ಶೆಂಡಿದು ನಾನು ನಿಕ್ಲಿಗೆ ಒಂದು ತಾರ ಇದುಲೆ ಕಾವು ಅಪ್ಪ ನೀನು ಕುಕಿಂಗ್ ಒನ್ ಪರಿಂಡತೆ ಅಂಚಾದ ಇನಿ ಫುಲ್ ಮಿತ್ ಕಟ್ಟದಿನಿ ಜನ ನಿಕಲು ನಾರ್ಮಲ್ ಅದೇನ ಜುಟ್ಟು ದುಪ್ಪಾರ್ ಅತಿ ಅಂಚ ಬಕ ಅಂಚನೆ ನಮ್ಮ ಹೋಮ್ ಪ್ರಾಡಕ್ಟ್ಸ್ ಪೂರ ಮಂತೊಂದುಲ್ಲತಲೆ ಅವೇನ್ ಬೋರ್ಡ್ ಅವು ಪೂರ ಬೋರ್ಡ್ ತಂಡ ಈ ನಂಬರ್ ಕಾಂಟ್ಯಾಕ್ಟ್ ಮನ್ಪ್ಲೆ ಪೋಸ್ಟ್ ಡೆಲಿವರಿ ಮೆಡಿಸಿನ್ ಬೊಕ್ಕ ಬೇಬಿ ಸರ್ಲಾಕ್ ಅವೈಲೇಬಲ್ ಉಂಡು ನಮ್ಮಡ ಸೊ ಎನಿ ಟೈಮ್ ಈ ನಂಬರ್ಗೆ ಮೆಸೇಜ್ ಮನ್ಪೊಲಿ ನಿಕಲು ಅತಿ ರಾಜರೆ ಎಸ್ ಆಲ್ಮೋಸ್ಟ್ ನಮ್ಮಟ ಈತ ತೂಪಿನ ಕುಲ್ ಪೂರ ಹೆಲ್ದಿ ಫುಡ್ ತಿಂದುಪ್ಪಾರು ಪಂಡ ನಮ್ಮ ಪೂರ 90s ದಾಗಲ ಆದಿಪ್ಪೇರಿ ಯಾರಂಗ ಬೊಕ್ಕ ಇತ್ತದ ಜೋಕ್ಲೆಗ್ಲ ಐನಾತ್ ಒಂಜಿ ಹೆಲ್ದಿ ಫುಡ್ ಕೊರ್ಲೆ ಎಂಕಲ ಒಂಜಿ ಇಂಟೆನ್ಷನ್ ಆತೆ ಸೊ ನಿಕುಲ ಟ್ರೈ ಮಾಡ್ತೀನಿ ಅಂದೆ ನಾ ಮಸ್ತ್ ಐಟಮ್ ಪೂರ ಮಲ್ಪನ ಪ್ಲಾನ್ ದುಲ್ಲ ಅತಿ ರಾಜರೆ ನನ್ನ ಕಿಚನ್ ರಿಲೇಟೆಡ್ ಲ ಒಂಚೂರು ಮೆಲ್ಲ ಐಕ್ಲ ಬರ್ಪಿನ ತುಲ್ಲ ದಯಬಂಡ ನಮ್ಮ ಮಾಮ್ಸ್ ಕಿಚನ್ ಅಂದೆ ಪುದರುಂಡು ಅಂದೆ ಸೊ ಅಂಚ ಸರಿ ಇದನ್ ಬಂದು ಇಂತ ವ್ಲಾಗ್ ನ ಸ್ಟಾರ್ಟ್ ಮಾಡ್ಬೇಕತೆ ini namak challenge punu kitchen de normal adnikulu hall de bokka room mata rajara nottu tudu pare nan so ini arena ಹೋಯ್ತೊಂದ್ಲೆ 90 ನೆ ಪೋಯಿ ವಾರದ ಪ್ಲಾನ್ ಉಂದು ಮ್ಯಾಗಿ ಚಾಲೆಂಜ್ ಮಲ್ಪೊಂದು ಎಂಚಲ ಈ ಐತಾರಾಗ ಬರ್ತೇನೆ ಅದೇ ರಾಜರೆ ಸೊ ಇತ್ತೇರನ್ಲ ನಮ್ಮ ಆಗೀಜಿ ನೆರನ ತೂವಂತಂದ ಯಾನ್ ಮೂಜರೆದು ಬೊಕ್ಕ ತಿಕ್ಕು ಅಂತ ಬಂದು ಬತ್ತೆ ಗೊಬ್ಬರ ಅಂದೆ ಮೂಲ ಚಾಲೆಂಜ್ ಉಂಡತೆ ಅಂಚ ಸೊ ಸಂಡೇ ಒಂಚೂರು ಫ್ಯಾಮಿಲಿ ಗಳ ಟೈಮ್ ಕೊರೋಡ ಸಂಡೇ ಫಂಡೇ ದುಮ್ಮಂಜಿ ನಮ್ಮ ಸೀರೀಸ್ ಐತೆ ನಮ್ದು ಸಂಡೇ ಫಂಡೇ ವಿಡಿಯೋ ಬರ್ತೊಂದ್ಲೆ ಇತ್ತನೆ ಎಡ್ಡ ವಿಡಿಯೋ ಫೋಂತನು ಆಲ್ಮೋಸ್ಟ್ 50000 ಮುಟ ಹೋಗ್ತಿನಲ್ಲ ಉಂಡು ವಿಡಿಯೋ ನಾವು ನೇರ್ ಪ್ರೆಗ್ನೆಂಟ್ ಆಗಬೇಕು ಬಿಸಿ ಅದು ನೆನಪುಲ ಪೋಂಡ್ ಎಂಕ್ಲೆಗ್ಲ ನೆನಪು ಪೋಂಡ್ ಪ್ಲಸ್ ಯಾನ್ ಅವ್ಲಿತ್ತೆ ರಾಜರ್ ಮೂಲಿತ್ತೆ ಸೊ ವಿಡಿಯೋ ಎಂಗ್ಲ ದುಮ್ಮದಷ್ಟೇ ಇಲ್ದ ವಿಡಿಯೋನೇ ಪೋಂಡ್ ಅದೇ ಅಲ್ದ ಪಿರಾ ಸ್ಟಾರ್ಟ್ ಮಾಡ್ಕೊಂಡು ನಾವೇ 100 days the challenge ಇರುತ್ತೆ actually daily vlog ಪಾಡುವ 100 days ಪಾಡುವ ಮೇರ್ ಚಾಲೆಂಜ್ ಗೆ ತಂದಿದೆ ತೂಕೆ ಎಂದ ಚಾಲೆಂಜ್ ಪಾಡ್ದಿರ 100 days ಅನ್ ಮಲ್ಪ ಅಂತ ಒಂದು ಏನ daily vlog with Saanvi ಮಲ್ಪ ಬಂತಿರು ತೂಕೆ ಸಂಡೇ ಮಾತ್ರ ಮೇರೆಲ್ಲ 90 ಸಂಡೇ ನಡು ಯಾನ್ ಉಲ್ಲೇನೆ ತೂಕೆ ಆಯ್ನಾ ಯಾನ್ ಒಂಚೂರು ಜಾಯಿನ್ ಆರೆ ಟ್ರೈ ಮಾಡಿ ಒಂಚೂರು ಬರ್ಸ ಒಂಚೂರು ಜಾಯಿನ್ ಆವಲೆ ಒಂಚೂರು ಫ್ರೀ ಸೊ ನಮ್ಮ ಚಾನೆಲ್ ಬುದಾಗತ್ತೆ ಲವ್ ಬರ್ಡ್ಸ್ ಸೊ ಲವ್ ಬರ್ಡ್ಸ್ ನೇರಲ ಇಜ್ಜೆರಡ ಇಂಚಿನ ಲವ್ ಬರ್ಡ್ಸ್ ಯಾಕಂದ್ರೆ ನಾನು ಫಿಕ್ಸ್ ಆಯ್ನಿ ಈ ಚಾನೆಲ್ ಖಾಲಿ ನಮ್ಮ ಅವೇ ರಾಜನೊಟ್ಟಿಗೂ ಪುನವಾಡ್ ಫ್ಯಾಮಿಲಿ ವಿಡಿಯೋ ವಿಡಿಯೋ ಟ್ರಾವೆಲಿಂಗ್ ಆವಾಡ್ ಪೂರ ನೆಟ್ವರ್ಕ್ ಉಂಟು ಪಂಡ ತೂಪಿನ ಹಾಕಲಿಲ್ಲ ಕಷ್ಟ ಅದೇ ಪಂಡ ನಮ್ಮ ಡೈಲಿ ರೂಟೀನ್ ನಡು ಉಂಟು ಟಿಪ್ಸ್ ಮತ್ತೆ ಆಪುಜಿ ಕೆಲವರು ಮಸ್ತ್ ಜನ ತುಯ್ಯ ಕ್ವಶನ್ ಕೇಳ್ನಾಗ ಆಲ್ರೆಡಿ ಆದಿಪ್ಪುಂಡು ವಿಡಿಯೋಸ್ ಬಟ್ ಅಕುಲು ಅವು ಕೇಳಿದ್ರೆ ಅಕ್ಲೆಗೆ ಗೊತ್ತಾಗ್ಬೇಕು ಅದಕ್ಕೋಸ್ಕರ ಸಪರೇಟ್ ಚಾನೆಲ್ ಓಕೆ ನಾನು ನಿಕ್ಲೇನ್ ಜಾಸ್ತಿ ಕಾಪೋಜೆ ಅಂಕಲು ಡೈರೆಕ್ಟ್ ಚಾಲೆಂಜ್ ಗೆ ಬರ್ಕ ಫುಡ್ ಚಾಲೆಂಜ್ ಸಿಂಪಲ್ ಚಾಲೆಂಜ್ ಟೈಮರ್ ಗೆ ಮತ್ತೆ ದಾಲ್ ಇಜ್ಜಿ ಒಂಜಿ ಫುಡ್ ಎಂಕಲು ಡಿಫ್ರೆಂಟ್ ಸ್ಟೈಲ್ ಅನ್ನು ಮಲ್ಪೋಡು ಸೊ ಅವು ಮ್ಯಾಗಿ ಚಾಲೆಂಜ್ ನಾರ್ಮಲ್ ಅದ್ಪಂತೆ ಕಾಲ್ ನೀರು ಬೇಪತ್ ಪೊಡಿ ಪಾಡ್ನ ಚಾಲೆಂಜ್ ಅತ್ತೆ ನಂದು ಡಿಫ್ರೆಂಟ್ ಚಾಲೆಂಜ್ ಒಂದು ಡಿಫ್ರೆಂಟ್ ಆದ ಮಲ್ಪೋಡ ನಮ್ಮ ವಿಡಿಯೋ ಮಂತೊಂದು ಪುನೇದ ಅವರ ಸೊ ಗೋರಾರೆ ಬಲ್ಲಿ ಅದಕ್ಕೋಸ್ಕರ ಎಂಕಲು ರಜ್ಜನಲ್ಲ ಒಂದೇ ಟೈಮ್ ಇಡು ಅವೇನ್ ಸ್ಟಾರ್ಟ್ ಮಾಡ್ಕೊ ಅದೇ ಒಟ್ಟಿಗೆ ನೀರು ಮೂಲಿ ಮಾಡ್ಕ ಅವಳಿಗೆ ಏನಂತ ತಗೋಬೋಡು ಮಸ್ತ್ ತಗೋಲಿಲ್ಲ ಸೊ ಅಂಚ ರಡ್ಡು ಜನಲ್ಲ ಒಂದೇ ಟೈಮ್ ಇಡು ಸ್ಟಾರ್ಟ್ ಮಾಡ್ಕೊ ಬಟ್ ಇದು ಅವೇ ಒಂದ್ ಪೇರು ಸೇಮ್ ಬಟ್ ಡಿಫ್ರೆಂಟ್ ಅಂಚ ಅವೇ ಅಂಚ ಶುರು ಮಾಡ್ಬೇಕತೆ ಚಾಲೆಂಜ್ ಓಕೆ ನಮ್ಮ ಏನಿತ್ತು ಜಡ್ಜ್ ಅಮ್ಮ ಅದೇ ಅಮ್ಮಗ್ ಮ್ಯಾಗಿ ತೀರ್ಲಿಕ್ಕೆ ಜಡ್ಜ್ ಸಾನ್ವಿ ಇತ್ತೆ ಮಲ್ಲ ಹತ್ತಿದ್ದೀರ ಅಂಚಾದು ಓಕೆ ಪಂಡಿತ ಚಾಲೆಂಜ್ ರೆಡಿ ಉಳ್ಳತ್ತೆ ಮಲ್ಪಗೈತೆ ನಮ್ಮ ಚೆಕ್ ಗೈಸ್ ಎನ್ನ ತುಲೆ ಇಂಗ್ರೀಡಿಯೆಂಟ್ಸ್ ಮೂಲ್ಯಾನ್ ಯೂಸ್ ಮಾಡ್ಕೊಂಡಾದ ಪಂಡ ರಡ್ಡ್ ಮ್ಯಾಗಿ ತೊಂದೆ ಅಂಚನೆ ಒಂತೆ ಕೊತ್ತಂಬರಿ ಸೊಪ್ಪು ಒಂದು ಅರ್ಧ ರಾಜರಿಗೆ ಬೋಡಿಕೆ ಲಿಂಬೆ ಹುಳಿ
ಎಂತ ಕೇಂಡಿರೆ ಕಟ್ ಅದೇ ರಾಜರೆ ಬೊಕ್ಕ ಒಂಜಿ ನೀರುಳ್ಳಿ ಬೊಕ್ಕ ಒಂಜಿ ಕಾಯಿ ಮುಚ್ಚಿ ಪೂರ ಪಾಡು ಜಾನ ಅರ್ಧ ಪಾಡು ದಾಯಪಂಡ ಅಮ್ಮ ಖಾರ ಇಷ್ಟ ಅಪ್ಪು ಜೈಕ್ ಬೊಕ್ಕ ಒಂದು ಅದೇ ಬೆಳ್ಳುಳ್ಳಿ ಬೊಕ್ಕ ಟೊಮೆಟೊ ಸಾಸ್ ಬೊಕ್ಕ ಡಾರ್ಕ್ ಸೋಯಾ ಸಾಸ್ ಬೊಕ್ಕಂತ ನೀರು ಬೊಕ್ಕ ಒಂದಲ್ಲ ಮ್ಯಾಗಿ ಮಸಾಲ ಈತೆಂದ ತಂದೆ ಒಂದೆಲ್ಲ ಇಂಗ್ರೀಡಿಯೆಂಟ್ಸ್ ಒಂದು ದಾಲಜ್ಜಿ ಮ್ಯಾಗಿ ಸಂಕೋಸ ಎನ್ನ ಮ್ಯಾಗಿ ಸಂಕೋಸ ನೀರ್ನ ಮ್ಯಾಗಿ ಬೇಲ್ಪುರಿ ಮಲ್ಪುರಿ ಮ್ಯಾಗಿ ಬೇಲ್ಪುರಿ ಇದು ಎನ್ನ ಇಂಗ್ರೀಡಿಯೆಂಟ್ಸ್ ಇದು ಇಲ್ಲ ಒಂದು ದೋಸ್ಪಲೆ ಎನ್ನ ಮೂಲ ಇಲ್ಲ ರಾಜರ್ನ ಕೆಲವು ಬಗ್ಗೆ ಉಂಟು ಮಾತ್ರ ರಾಜರ್ ಭಾರಿ ಭಾರಿ ಕಾಸ್ಟ್ ಇದೆ ಮ್ಯಾಗಿ ಮ್ಯಾಗಿ ಎಂತೂ ತಿನ್ಕೊಂಡು ಸಂಕೋಸ ಅಂದೆ ಬಾದಾಮ್ ಪರ್ದೇರ್ ಪಿಸ್ತಾ ಬೊಕ್ಕ ನಮ್ಮ ನೆಲಕಡ್ಲೆ ಮೂಜಿ ಬಗ್ಗೆ ಭಾರಿ ಕಾಸ್ಟ್ಲಿ ಮಾತ್ರ ದಾಲ ಮನ್ಲೆ ಬೊಕ್ಕ ಗೀ ಉಂಡು ಎಣ್ಣೆಗೆ ಎಣ್ಣೆ ಬೂಡ್ ಮರ್ರಿ ಎಣ್ಣೆ ಮಿಸ್ ಮಂತೆ ಬೊಕ್ಕ ಕ್ಯಾರೆಟ್ ಬೊಕ್ಕ ಒಂಜಿ ಟೊಮೆಟೊ ಒಂಜಿ ನೀರುಳ್ಳಿದ ತಂದೇರು ಒಂದು ಬೋಡೇರೆಗ್ ಗ್ರೀನ್ ಚಿಲ್ಲಿ ಸಾಸ್ ಒಂಚೂರು ಖಾರ ಬೋಡ್ ಅಂದೆ ಬೊಕ್ಕ ಮೂಜಿ ಪ್ಯಾಕೆಟ್ ಒಂದೇ ತಂದೇರು ಮ್ಯಾಗಿ ಮಸಾಲ ಅಲ್ಲಿ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಬೊಕ್ಕ ಒಂಜಿ ಬಾನಲೆ ಒಂಜಿ ಬಿಸತಿ ಇದ್ದ ತೊಂದೇರಿ ಯಾವತ್ತಿರೆಗೆ ಎಣ್ಣೆ ಕೊಂಚ ಎಣ್ಣೆ ಆಡ್ ಮನ್ಪರ್ ಉಂಡಿತ್ತೆ ಸೊ ರಬ್ಬರಪ್ಪತ್ತೆ ಅಲ್ಲ ರಜರ್ಲ ಸ್ಟಾರ್ಟ್ ಮಾಡ್ಕೋ ವಿಡಿಯೋನು ಅದೇ ರಜರೆ ಗೈಸ್ ನಾನು ಫಸ್ಟ್ ಮೂಲು ಎಂತಿನ ಗ್ಯಾಸ್ ದೀದು ಗ್ಯಾಸ್ ಎನ್ನ ಗೊತ್ತಾಲೆ ನಾನು ಮೂಲು ಫಸ್ಟ್ ಮ್ಯಾಗಿ ದೀತೆ ಸೊ ಮ್ಯಾಗಿ ಬೇಯೋಡ್ ನಮ್ಮ ನೀರೆಂದ್ರೆ ಬ್ರೋ ಕಾಫಿ ಹಾಕರಿದ್ದಿ ನೀರೇ ಮಲ್ಬೋದು ಮ್ಯಾಗಿ ಎನ್ನ ಪೊಡಿ ಮಲ್ಪಿ ರಾಜರ್ ಗುದ್ದು ರಾಜರ್ ದಾದನ ಗುದ್ದು ಇರ್ಗೈ ಇಂಚಿನಯ ರಾಜರ ಯಾವ್ದಂತ ಯಾವನಿ ಬಾರಿ ಬಂಗ ಬರ್ತದೆ ಬೆಗತ್ತದು ಮೂಲಲ್ಲಿ ಕಿಚನ್ ತುಲೆ ಅವಸ್ಥೆ ತುಲೆ ನಲರಾಜಿ ಇರ್ನ ಬಾಯ್ಲ್ ಮಲ್ಪರಿದ್ದೆ ಮ್ಯಾಗಿ ಪ್ರಮೋದ್ ರಾಜ ಬಾಯ್ಲ್ ಮಲ್ಪರಿದ್ದೆ ಮ್ಯಾಗಿ ಚಾಲ ಮಲ್ತು ಬರ್ತಿದ್ದೀರಿ ಮಾರೆ ಮೂಲು ಮ್ಯಾಗಿ ಬೇಯೊಂದು ಎಂಕೊ ನಿ ಮೋಸೋಡು ಎಂಕೊ ಚಮಚಲ ದೀತಿದ್ದೀರಿ ಮಾರೆ ಯಾನ್ ಕೈ ಯಾನೆ ಕಂತು ಕೊರ್ನಿಯರೆ ಕೂಡ ಎನ್ನ ಬಿಸತಿ ಉಂಡು ಕಂಡಿಯರ ಅವೆನ್ನ ಮಾರೆ ಸಾರಿ ಫಾರ್ ದ ಡಿಸ್ಟರ್ಬೆನ್ಸ್ ಓಕೆ ಯಾನಿತ್ತೆ ಮೂಲು ಮ್ಯಾಗಿ ಬೇನೆಟಾ ಮತ್ತೆ ತುಲೆಗ ಇದನ್ನ ಅವಸ್ಥೆ ತುಲೆ ರಾಜರ್ ನೈಟ್ ಬರೋಣ ಮನೆ ಬದೀತೆ ಇದನ್ನ ವಿಡಿಯೋ ಕರೆಕ್ಟ್ ಬರ್ಪುಜಿ ಆಂಗಲ್ ಕರೆಕ್ಟ್ ಬರ್ಪುಜಿ ಅದಕ್ಕೋಸ್ಕರ ರಾಜರ್ ದಾದನ ಪುರ ಪಾಡಿಯರು ಬನ್ನಿ ರಾಜರ್ ದಾದಪುರ ಪಾಡಿಯರು ಬನ್ನಿ ತುಪ್ಪ ಬರಲಿ ತುಪ್ಪ ಜುಲಿ ಆದಾಗ ತಪಾಡೋದು ಪೊಡಿ ಹಾಕಿ ಯಾ ಪಂಡಿತ ಗೈಸ್ ಕಾಸ್ಟ್ಲಿ ದಾರ್ನ ಕಾಸ್ಟ್ಲಿ ದ ಮ್ಯಾಗಿ పొత్తుల ఆడవాడికి ఈరాడొచ్చి అలా అనిపిస్తుంది ఈరాడొచ్చి అతను పుష్పదిన లెక్కడు లైట్ బ్రౌన్ కలర్ బరోడిಗೆ ಅಂದ್ರೆ ಎನ್ನ ವೈಟ್ ಕಲರ್ ಎನ್ನ ಬ್ರೌನ್ ಕಲರ್ ಇರ್ನ ಲಾಟ್ ಕೊಟ್ಟು ನಾರ್ಮಲ್ ಮ್ಯಾಗಿ ಲಕ ತೋಜಿನೆ ರೆಡ್ ಮ್ಯಾಗಿ ಅಂದ್ರೆ ತಂಗಡಿ ಬೇಲ್ಪುರಿ ಲಕ ಆಗ್ತದೆ ಎಂತ ತೂಕ ಗೊತ್ತಾಗಲತ್ತೆ ನಂಗೆ ಇತ್ತೆ ಅಮ್ಮ ನಂಜಿ ರಿವ್ಯೂಡ್ ಗೊತ್ತಾಗ್ಬಿಡತ್ತೆ ಅಂತ ಮಿಸ್ಟೇಕ್ ಅಲ್ಲ ಐಕಿ ಬಂತಿನ ಸಂಕವಸರ ಮಸ್ತ್ ವರಲಿ ಪಾಡಿಯನ ಅತ್ತು ಐಕಿ ಬಂತಿನ ಅಂತ ಹೋಟೆಲ್ ತಗೊಂಡೆ ಬರೋನ್ ಪೋಂದು ಪೊಡಿ ಬರೋನ್ ಪೋಂದು ಪೇರು ಅಣ್ಣ ದಾಲ ಮಲ್ಪುಜೆ ರಾತ್ರಿ ಅದೇ ಬೆಚ್ಚ ಎಂಕ್ ತೂಲೆ ದಾನ ಬಂದೆ ತುಪ್ಪ ಸಾಲ ಕೊರ್ಲೆ ತುಲೆ ಎಂಕ್ ಮೂರನೇ ಮನೆಯಲ್ಲಿ ಇಜ್ಜಿ ಗೈಸ್ ತುಲೆ ಯಾನ್ ಚಪಾತಿ ಲಾಟ್ನ ಮನೆ ಬೇಗ ಎಲ್ಲ ತುಪ್ಪ ಬೋಗಿರುತ್ತೆ పొత్తు ఆడి ఫస్ట్ మేరన మోసే మేరన బెట్టే అన్న మోనే వర్కు కుర్చే బెగర్ది యావతే తో పై వచ్చో దై యావా ఎన్న రెసిపీ కూదుపేరు ನಂದೆ ಬಾ ಎನ್ನ రెసిపీ ದಾದ ಈ రెసిపీ ಯಾನೆ ತೂತದಿ ಎನ್ನ ಅಂಚೆನೆಸಿ ಅಪ್ಪ ಮೊದಲು ಇಂಡಿಯನ್ రెసిపీ ಮಾಡ್ತಿದ್ದೆ ರಾಜರ್ ಪೂರ ಕಟ್ ಮಾಡ್ತಿತಾರ ಅಜ್ಜಿ ನನ್ನ ಕಟ್ ಮಾಡ್ತಾವ ರಾಜರ್ನ ಇನ್ನ ಫ್ರೆಶ್ ಇರ್ಲಕಂತ ಕಟ್ ಮಾಡ್ದಿ ಇದು ಕುಮೆ ಹೋಗ್ಯ ಯಬಾ ತಲೆ ಗೈಸ್ ಎನ್ನ ನೀರುಳ್ಳಿ ಒಂಜಿ 3 ಎಣ್ಣೆ ನಂಗಿ 2 ನಿಮಿಷ ನಾಳೆ ಯಾರನೆ ಬೋಡ ಮತ್ತೆ ಮ್ಯಾಗಿ 2 ನಿಮಿಷ ದಾಪು ಮಾಡ್ತಾರೆ ಅದೇ ಅವು 2 ನಿಮಿಷದ ಮ್ಯಾಗಿ ಬಟ್ ನಮಗಂತ ಡಿಫ್ರೆಂಟ್ ಮಾತುದಿಲ್ಲ ಅದೇ ಅಂಚಂತ ಟೈಮ್ ತಗೊಂಡು ಸೊ ಎನ್ನ ಇಟ್ಟಾಪುಡು ರಾಜರ್ನ ಬುಚ್ಚಿ ನಾಡ ಒಂದೇನು ಮಾರೆ ಅವ ಎಂತ ಬ್ರೌನ್ ಕಲರ್ ಬರುವ ಇನ್ನೇನು ಪತ್ತರದಲ್ಲ ಖರ್ಚಿಲ್ಲ ಖರ್ಚಿದಿ ಮಾರೆ
Sile guys. Sile guys, Rajerna karanchidalla. Karanchidalla brown ayino brown. Baggini. Avu crunchy side, crunchy sat crunchy. Crunchy. Okay, enna beyonnundu three. Maggi beyonnundu. Enna normal Maggi laga dodile. Ekkai bokada odu midjad mare. Ekkai bokada add on. Okay, netta depper wait. Wait, ha ಆಯ್ತು. Kengala Maggi beytana tuka. Enna Maggi beytande. Rajerna ಕರಂಚಿಂದವಳು ಕರಂಚಿ ಮಾರೆ ಕ್ರಂಚಿ ಎಂಗ್ಲಿಗಿತ್ತೆ ಬೆಳ್ಳುಳ್ಳಿ ಬೋಡು ಎಂಗ್ಲ ಸಾನ್ ಬಾಬಲ ಬತ್ತೀರ್ ಎಂಕು ಕುಜಿರಿ ಬಂದಲ್ಲಯ್ಯ ಇಂಚಿನಯ ಗೈಸ್ ತುಲಿ ಆನ್ ಗಡಿ ಬಲ್ತೊಂದುಲ್ಲೆ ರಾಜರೆ ಮಾತ ಯಾನ್ ರೆಡಿ ಮಾಡ್ಕೊರಿ ಎಂಕ ಮಾತ್ರ ಯಾನ್ ರೆಡಿ ಮಾಡ್ಕೊರಿ ಅದೇ ರಾಜರೆ ತುಲಿ ಯಾನಿತ್ತೆ ಮ್ಯಾಗಿನ ಅರ್ತೊಂದುಲ್ಲೆ ನೆಟ್ ಅರ್ಪು ನೆಟ್ ಅರ್ತೊಂದುಲ್ಲೆ ರಾಜರೆ ದಾದ ಅಂತೊಂದುಲ್ಲ ಯಾನ್ ಇಂಜಿನ ಅಡೌಂದುಲ್ಲೆ ಗೈಸ್ ನಮ್ಮ ಒಂದು ಫಸ್ಟ್ ಟೈಮ್ ಅಲ್ಪುನು ರಡ್ಜನ ಅಂದ್ ಇಂಚ ಮ್ಯಾಗಿ ಎಂಕುಲ್ ರಡ್ಜನ ಫಸ್ಟ್ ಟೈಮ್ ಅಲ್ಪುನು ಸೊ ಎಂಕ್ಲಿಗೆ ಗೊತ್ತುಜಿ ಒಂದು ಎಡ್ಡೆ ಆಪುಡ ಇಜ್ಜ ಅಂತ ಅಂದ್ ರಡ್ಜನಕ್ಲ ಪಂತ ಕೋಡೆ ಹತ್ ಯಾ ಪಂದಿತ್ತೆ ರಾಜೇಡ ಒಂದು ಡಿಫ್ರೆಂಟ್ ಸ್ಟೈಲ್ ದ ತೂಲೆ ವಿಡಿಯೋ ಬಗೆ ಅಲ್ಲ ತೂದೆ ಮಲ್ತೊಂದುಲ್ಲೆ ಜೆತ್ತಕಲ ವಿಡಿಯೋ ತೂದೆ ಕಂಡಿಸ್ ಮಲ್ತೊಂದುಲ್ಲೆ ಎಂಕುಲ್ ಒಂದು ತರ ಆಯ್ತಡೆ ಒಂದು ಎಂಜಿನ ಅನ್ಪೋಡು ಅರ್ಪೋಡು ಮತ್ತೆ ನಾನು ಎಂಕು ಶೋಕದ ಮನೇಲಿ ತೊಂದೆ ರಾಜರಿಗಂತೆ ಓಲ್ಡ್ ಮನೇಲೆ ಕೊಟ್ಟೆ ಏಪಲ್ಲ ಮೆಲ್ಲದಿ ಇದು ಆಯ್ತಾ ಓ ಎಂಕ್ ಬನಲದೆ ಹೇಗೆ ಎಂಕ್ ಬನಲೆ ಮುಚ್ಚಿತ್ತ ನಂದು ಮುಚ್ಚಿ ಎಂಕ್ ಬನಲೆ ಎಂಕೆಡ್ಡ ಬನಲೆನೆ ಆತು ಮಾರೆ ಅತ ಬಡಿ ಮಾಡಂದಲ್ಲ ತಲೆ ಮಳೆ ಶಿವೆ ನನ್ನದು ಮ್ಯಾಗಿ ಗೈಸ್ ಎಂಕ ಎಣ್ಣೆ ಬೋಡು ಯಾನು ಮತ್ತೆ ಎನ್ನ ಸ್ಟೈಲ್ ಮಲ್ಪೆ ಐತಲ ಕೊಂಚೂರು ಮೊಲ್ತೊಂದಿದ್ಯಾನ ಸೊ ಐಕ್ಲ ಬೊಕ್ಕ ಎಣ್ಣೆ ಪಾಡ್ರೆಂಡು ನೆಕ್ಲ ಬೊಕ್ಕ ಐದು ಯಾನ ಇಂಚೆನೆ ಫ್ರೈ ಮಲ್ಪೆ ಸೊ ಬನಲದಿ ಯಾನು ಎನ್ನದಾದ ಮಾರಿ ಮಗುರ್ತೀನಿ ರಾಜರ್ನ ಆಲ್ಮೋಸ್ಟ್ ಆಂಡ್ ಟೊಮೆಟೊ ನೀರುಳ್ಳಿ ಡ್ರೈ ಫ್ರೂಟ್ಸ್ ಪೂರ ಫ್ರೈ ಆಂಡ್ ಗೈಸ್ ಯಾನೊಂದು ಮಗನ ಸಂಕವಸನ ಒಂತ ಕಮ್ಮಿ ಪಾಡೊಂದುಲ್ಲೆ ಏನಂತೇನೊಂದು ಮ್ಯಾಗಿ ಮಸಾಲ ಅಂತ ಕಮ್ಮಿ ಪಾಡೊಂದಿಲ್ಲ ಅದು ಪಾಡತ್ತಿಲ್ಲ ಓಕೆ ಯಾನ್ ಮುಲ್ತಲೆ ಗೈಸ್ ಈ ಮ್ಯಾಗಿ ಮಸಾಲ ಮಾಡ್ತಾರ ದಿನಾನ ಪಾಡೋಡು ತಲೆ ಗೈಸ್ ಯಾನ್ ಬೆಳ್ಳುಳ್ಳಿ ಪಾಡೊಂದಿಲ್ಲ ಬೆಳ್ಳುಳ್ಳಿ ಬಕ್ಕ ಮುಂಚಿ ಪಾಡೊಂದಿಲ್ಲ ಎನ್ನ ಮುಲು ಬೆಳ್ಳುಳ್ಳಿಲ ಕಾಯಿ ಮುಂಚಿಲ್ಲ ಮತ್ತೆ ಫ್ರೈ ಒಂದೊಂದು ರಾಜರ್ನ ಪನ್ಲೆ ರಾಜರೇ ಯಾನ್ ಫುಲ್ ಸ್ಪೀಡ್ ಟರ್ಮರಿ ಏತ್ ಟೈಮ್ ಲದೆ ತೊನೊಲಿ ನೋ ಪ್ರಾಬ್ಲಮ್ ಎನ್ನ ಅನ್ಸೇನೆ ಎನ್ನ ಪೂರ ಫಾಸ್ಟ್ ಅಡೌಲ್ ಬಾರಿ ಜೋರ್ ದೀತಿರ್ ಗ್ಯಾಸ್ ಅವ್ರು ಹೊತ್ತು ಜೈ ಪೋಸ್ಟ್ ವರನೆ ಬಗ್ಗ ಮತ್ತು ದುಗ್ಗ ಅವರು ಯಾನಂತ ಟೇಸ್ಟ್ ತಗೋರ್ಲೆ ಮುಟ್ರೆ ಜೈ ರಟಣ ಅನ್ನದೆ ಜಡ್ಜ್ ಮಾತ್ರ ರಾಟಿನ್ ಮಾರ ಎಲ್ಲ ವಿಷಯ ಬಂದತ್ತೆ ಜಡ್ಜ್ ರಪ್ಪ ಕೊರಡಾಪುನ ಎಲ್ಲ ಕ್ರಂಚೀಸ್ ನೈಂಗಿ ಸಾಪು ಲಾಸ್ಟ್ ಐಕಿ ಅಲ್ಲಿ ಅಂತ ನೀರುಳ್ಳಿ ಪಾಡೊಂದಿಲ್ಲ ನೀರುಳ್ಳಿ ಬೆಳ್ಳುಳ್ಳಿ ಕಾಯಿ ಮುಂಚಿ ಪೂರ ಫ್ರೈ ಆವೊಂದುಂಡು ರಾಜರ್ನ ಆಲ್ಮೋಸ್ಟ್ ಆಂಡ್ ಎನ್ನ ಪೂರ ಈ ಸಂಕವಸನ ಪೂರ ಚುಚೂರೆ ಗೈಸ್ ಈಗಲೇ ಟೇಸ್ಟ್ ಬೋರ್ಡ್ ಪಾಡೋದು ಅಂದ್ ದಾಲ ಪಾಡೊಂದಿಲ್ಲ ಪನ್ಲಿ ಟೊಮೆಟೊ ಕೆಚಪ್ ಚೂರು ಟೇಸ್ಟ್ ಕಟ್ಟ ಮಿಠಾಯ ನಮ್ಮ ಚರ್ಮುರಿದಿಂದ ಎಂಚಾಪುನ ಅಂತೇನೆ ಅಂತ ಬೇಗ ಪ್ರಮೋದ್ ಹಾಕುದು ಮೆಲ್ಲದಿಲ್ಲ ಮರ ದಾಲ ಆಪುಜಿ ಅವು ಜಾಸ್ತಿ ಫ್ರೈ ಆಯ್ನತ್ತೆ ಎಡ್ಡೆ ಟೇಸ್ಟ್ ಇತ ಯಾನ್ ಮ್ಯಾಗಿ ಮಸಾಲ ಪಾಡೋದಿಲ್ಲ ಯಾನ್ ಮಾತ್ರ ರೆಡ್ ಪ್ಯಾಕೆಟ್ ಪಾಡುವೆ ತಗೊಂಡೆ ನಾನು ರೆಡ್ ಮ್ಯಾಗಿದೆ ತೊಂದೆ ಅಂಚೆ ಅದು ರೆಡ್ ಪಾಡೋಡಾಪು ಎಂಜಿನ ನಮ್ಮ ರೆಡ್ ಯಾರೇ ಗೊತ್ತಾರೆ ಬಲ್ಲಿ ಏರ್ ಎಂಚಿನ ಮಲ್ದಿರ ಗೊತ್ತಾರೆ ಬಲ್ಲಿ ಚೀಟಿಂಗ್ ರಾಜರು ಫುಲ್ ಚೀಟಿಂಗ್ ಫಸ್ಟ್ ಆರ್ನ ಹೊರ್ಕಂಗೆ ಬಂದಿನಾರ್ ಲೇ ಪಂದ್ರಿಗೆ ಎನ್ನ ನೆಟ ಒಂದು ತೆಪ್ಪದ ಓಕೆ ಯಾನಿತ ರೆಡ್ ಪ್ಯಾಕೆಟ್ ಮ್ಯಾಗಿ ಮಸಾಲ ಪಾಡಿ ಏನಕ್ಕೆ ನನ್ತೆ ಒಂತೆ ಸೋಯಾ ಸಾಸ್ ಪಾಡೊಂದುಲ್ಲೆ ಒಂಚೂರು ಅಂದ ಅತ್ತ ಅಂದ್ ಸೋಯಾ ಸಾಸ್ ಪಾಡ್ನು ಅವಾಗ ಟೊಮೆಟೊ ಸಾಸ್ ಪಾಡೊಂದುಲ್ಲೆ ರಾಜರೆ ಕೊಂಚ ಮಲ್ಲ ಬೋಲು ಕೊನುಲ್ಲೆ ರಾಜರೆ
ಅಂತ ಜವ್ ಅಂದ್ರೆ ಒಟ್ಟಾಸೆ ಹೆಚ್ಚಿನ ಓಕೆ ನಾನೈತೆ ಮ್ಯಾಗಿನ್ ಪಾಡೊಂದಿಲ್ಲ ಅನ್ಮೂಲ್ ಮ್ಯಾಗಿನ್ ಅರ್ವಂತೆ ಡ್ರೈ ಉಂಡು ಎನ್ನಂತೆ ನೀರುಂಡು ಮತ್ತೆ ಡಿಫ್ರೆಂಟ್ ಉಪ್ಪಡತೆ ಆಯ್ತು ಸೇಮ್ ಬಟ್ ಡಿಫ್ರೆಂಟ್ ಸತ್ಯವನೇ ತೂನಗ ನುಚ್ಚಿಂತು ಇಲ್ಲ ಕಾಪಮ್ಮ మరి సొప్పు పాడుందిలే మీ తొంత తెలిమి పులి పుంటువాను కత్తెరి కత్తెరెత్త కత్తె బిసతి పొట్టువాజి మరి దప్పరందే పులి ಎಂಕಡ ರಾಜರ್ನ ಶೋಕ ಆಪುನ ಅಂದಿಯಾ ಮತ್ತೆ ರಾಜರೇ ಏರ್ನ ಶೋಕ ಆಪುನ ತೂವರ್ ಏರ್ನಂತೆ ಜೋಲಿನ್ ಎನ್ನದಾದನ ನುಚ್ಚಿಂತು ಇಲ್ಲ ಕಾಪುನಿ ಸತ್ಯ ಎಂಕ್ಲ ಕಾದಿಂಜಂತ ನುಚ್ಚಿಂತು ಇಲ್ಲ ಬಂದ್ರೆ ಜಂದ ಅಂಡಲ್ಲ ಗೊತ್ತಾಬ್ಜವು ದರ್ಜನ್ ಕೂಡ ಕಂಪೇರ್ ಮಾಡ್ಬೇಕು ನಾವು ಏನು ಅದು ಕೂಡ ಮೂರ್ನು ಎನ್ನಷ್ಟ ಮಾರೆ ಬೇಗ ನಾನೆನ್ನಲ್ಲ ರೆಡಿ ನಾಲ್ ಮಾಡ್ತಾರೆ ಎಂದು ಪ್ಲಾನಿಂಗ್ ರೆಡಿ ಆಂಡೆನ್ನ ಗೈಸ್ ಎನ್ನ ತುಲೇನೆ ಬಾರಿ ಶೋಕ ಆತನ್ ಮರ್ರೆ ಇಂಚ ಲಿಂಬೆಲ್ಲ ಕೊಟ್ಟಿಯ ಸಂತೆ ಒಂದು ರಾಜರೇ ವಿನ್ನಾಪೆರ ಅಂದು ಅಮ್ಮ ಸ್ಪೂನ್ ಡೆಕೋರೇಷನ್ ಯಾನ್ ವಿನ್ನ ಅಂದು ನಂದು ಡೆಕೋರೇಷನ್ ಯಾನ್ ವಿನ್ನ ಅದುಪ್ಪೆ ಟೇಸ್ಟ್ ಇಲ್ಲ ಈ ಕಾಫಿ ಮಾಪರಿಜ್ಜಿ ಎಲ್ಲ ಸೇಮ್ ಕಾಫಿ ಯಾರಿಜ್ಜಿ ಫಸ್ಟ್ ಟೈಮ್ ಅಂದೆ ಇದು ಎನ್ನ ಐಡಿಯಾ ಯಾಲ್ಲ ಬಚ್ಚಿ ಬ್ರೋ ನೋ ಯಾಲ್ಲ ಪ್ಲೀಸ್ ಬಚ್ಚಿ ಅವು ಬಚ್ಚಿ ಮಾರೆ ಎಂಗಲ್ಲ ಜಡ್ಜ್ ಬತ್ತೇರ್ ಗೈಸ್ ತೂಕ ಜಡ್ಜ್ ಏನು ಒಂಜಿ ಜಡ್ಜ್ ಮಾಡ್ಬಿಡು ತೂಕ ಮತ್ತಲ್ಲ ಟೇಸ್ಟ್ ಬಾರಿ ಕಾಸ್ಟ್ಲಿ ಇದಾವೆ ಅವು ಕಾಸ್ಟ್ಲಿ ಇದಾವೆ ಆಗ್ಯವು ಹೂಲ್ ಹಾಕೊಂಡಮ್ಮ ಒಂದು ಹಾಕೊಂಡ ಒಂದೊಂದು ಚಪ್ಪೆ ಉಂಡು ನಾನು ಖಾರ ಪೂರ ಅಂತ ಕಮ್ಮಿ ಮಾಡ್ದೆ ಸೊ ಅವು ಕ್ರಿಸ್ಪಿ ಆದುಂಡು ಆಕ್ಚುಲಿ ಎಲ್ಲ ಟೇಸ್ಟ್ ಬಾರಿ ಶೋಕ ಆತನ್ ಮಾತ್ರ ಈ ಬಾದಾಮು ಪಿಸ್ತಾ ಬೀಜ ಪುರ ಪಾಡ್ದು ನೆಲಕಡ್ಲೆ ಪುರ ಪಾಡ್ದು ಕಾಸ್ಟ್ಲಿ ಮರ್ಯಾದಿಂಡು ಎಡ್ಡೆ ಮರ್ಯಾದಿಂಡೆ ನೆಕ್ಸ್ಟ್ ಅಲ್ಲಿ ರಾಜರ್ ಮಲ್ದಿನ ಯಾ ಮಲ್ದಿನ ರಾಜರ್ ತಿರೋದಿಲ್ಲ ಸೊ ಮಸ್ತ್ ಶೋಕ್ ಆತನ್ ಗೈಸ್ ಒಂದು ಚರ್ಮೂರ್ದ ಲಕ್ಕನೆ ಆತನ್ ಒಂದು ರೆಸಿಪಿ ನಿಕ್ಲೆ ಗ್ಯಾರಂಟಿ ಇಲ್ಲ ಟ್ರೈ ಮನ್ಪುಲಿ ಸ್ನಾಕ್ಸ್ ಬಯ್ಯ ಚಾಕ್ ಪುರ ಬಂಗಲಿಜ್ಜಿ ಉಂದು ಬೇಗ ಆತ ನಿಜನಲ್ಲ ಬಟ್ ಎನ್ನ ಹೆಚ್ಚುಕೊಂಡ ನಮ್ಮ ನಾರ್ಮಲ್ ಮ್ಯಾಗಿ ತಿನ್ಪತ್ತೆ ಐಕೊಂತ 4 ಕೊತ್ತಂಬರಿ ಸೊಪ್ಪು ಬಕಡ್ 4 ಎಂದಿನ ನೀರುಳ್ಳಿ ಬಿರ್ತಿದಿತ್ತಿಲ್ಲ ಆತದೆ ಆತೆ ಬಕ ದಾಲ ಹೆಚ್ಚಡಿ ಡಿಫ್ರೆಂಟ್ ದಾಲ ಆತಜಿ ತಿನ್ನೋಲಿ ಬಟ್ ನಿಕ್ಲೆ ಮ್ಯಾಗಿ ತಿನ್ಲಕ ನ್ಯಾಪುನ ಆತೆ ಒಂದು ಮಾತ್ರ ಮ್ಯಾಗಿಂದು ಚಾನ್ಸ್ ಐಜಿ ಅಮ್ಮ ಆಕ್ಚುಲಿ ಮ್ಯಾಗಿ ತಿನ್ಪುಜೀರು ಬಟ್ ಒಂದೇ ತಿನ್ಲೇರು ಅದೇ ರಾಜರು ಅಂಚ ಅವೇ ನಿಕ್ಲಿಗೆ ಒಂದು ನೆತ್ತ ರೆಸಿಪಿ ಬೋರ್ಡ್ ಇತ್ತಂಡ ಪಲ್ಲೆ ನನ್ನ ವಿಡಿಯೋ ಮನ್ಪ ರಾಜರ ಅತ್ತೆ ರಾಜರೇ ನೆತ್ತ ರೆಸಿಪಿ ಬೋರ್ಡ್ ಇತ್ತಂಡ ಬಾರಿ ಶೋಕ ಆತಂದ್ರೆ 100 out of 100 ಕೊರ್ಲಿ ನೆಕ್ ಅಮ್ಮ ಪಂಡೇರೆ ಇಜ್ಜಿ ಶೋಕ ಆತನ್ ಮಸ್ತ್ ಶೋಕ ಆತನ್ ಎಂಕುದೂರ್ ಕೂಡ ಸಣ್ಣ ಬತ್ತೀರ್ ಸೊ ಅಂಚ ಅಂದರೆ ಬಚ್ಚಿ ದೆಂಗದಿಕ ಕುಲ್ಲಾಲೆ ಇಂಥ ವಿಡಿಯೋ ನಿಕ್ಲಿಗೆ ತೂದು ಇಷ್ಟ ಆದಿತ್ತಂಡ ನಮ್ಮ ವಿಡಿಯೋ ಮಸ್ತ್ ಜನಕ್ಕೆ ಶೇರ್ ಮನ್ಪ್ಲೆ ಅಂಚೆ ನಮ್ಮ ರೆಸಿಪಿ ಪೂರ ಇಷ್ಟ ಆದಿತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಅವೇ ನೆಕ್ಸ್ಟ್ ತೋಚ್ ಪಾವಡ ಬೊಡ್ಚ ಈ ರೆಸಿಪಿ ಅಂತ ಹಂಚ ಅತಿ ರಾಜ ಅಂದೆ ಹಂಚ ಸರಿ ಗೈಸ್ ಅಂತ ವಿಡಿಯೋ ಇಷ್ಟ ಆದಿಪ್ಪು ನನ್ನ ಗೈಸ್ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇಸ್ ಕಮೆಂಟ್ ಮಾಡಿ ಪ್ಲೇ ನೆಕ್ಸ್ಟ್ ಲಾಗರ್ತಿಗೆ ಸ್ಟೇ ಟ್ಯೂನ್ ಟಾಟಾ ಬೈ ಸಾನಿ ಟಾಟಾ ಪ್ಲೇ ಟಾಟಾ ಇದು ಸಾನಿ ವಿಡಿಯೋ ಟಾಟಾ